ಗೈಸ್, ನಮ್ಮಂಜಿ ಸುಮಾರು ಅರ್ಧ ಅರ್ಧ 3/4 ಕಿಲೋಮೀಟರ್ ದೂರಡೆ ಗಾಡಿ ಇದ್ದ ದಯ ಬಂದಾಗ ನಮಕ್ ಫೋನ ಬನ್ನ ಬಂಗ ಅವೇ ಒಂಜಿ ರೀಸನ್ಗೋಸ್ಕರ. ಮೇ ಬಿ ಗಾಡಿ ಬತ್ತನ ಅಂದು. ಏ ಇಜ್ಜೋ, ಅವಳು ಟ್ರಾನ್ಸ್ಫರ್ ಕಂಬದಲ್ಲಿ ಬದಿತ್ನದ. ಏ ಮೋನೆ ಬರ್ಪುಣ ಇಜ್ಜ ದಾಲ ಗೊತ್ತು. ಏ ಲಕ್ಷ್ಮಿ ಅಣ್ಣ, ಮೊನ್ನೆ ಬರ್ಪುಣ. ಬರ್ಪುಂಡು ಬರ್ಪುಂಡು. ವಿಡಿಯೋ ಒಂದುಂಟಾ? ಒಂದು. ಕೆಲವರ ನಿಂಚಿತ ವಿಡಿಯೋ ಮಸ್ತ್ ಮಾಡಿದೆ, ಲಾಸ್ಟ್ಗೆ ವಿಡಿಯೋ ಎಡಿಟ್ ನಾಟಕ ವಿಡಿಯೋ ನೆಪ್ಪಿಜಿ ಅಲ್ಲ. ರಿಕ್ಷಾದಾರ ಕಬ್ಬೆ ಬರ್ಪು ವಾರ್ನ ಇಜ್ಜಾಜೆ ಬದಿ. ಗೈಸ್, ಒಂದೊಂದು ಪುಸ್ತಕ ದೇತೊಂಡೆ, ಖಾಲಿ 10 ರೂಪಾಯಿ. ಎಲ್ಲ ಕುದ್ರೋಳಿ ಬತ್ತೆರಡು ದೇತೊಂಡೆ. ಒಂದಕ್ಕೆ ಏನೋ ಉಂಡು, ಏನೋ ವಿಷಯ ಅಂದ್ರೆ ನಾನು ಇಲ್ಲ ಓದು. ಆ್ಯಕ್ಚುಲಿ ಬನ್ನಡಂಡೆ ಯಾವ ಓದುಜಿ, ಅಮ್ಮ ಓದುವೆರು. ಯಾಕೆ ದೇತೊಂಜಿ, ಯಾರು ಫ್ರೀ ಪುನಗ ಓದಾಡಂದೆ. ಪಕ್ಕ ತೂಕ ಫ್ರೀ ಆನಾಗ ಯಾವ ಓದಿ ಅಂಡ್ ಓದುವೆ. ಏರ್ಲ ಬತ್ ಒಂದು ಅಪ್ಲೋಡ್ ಮಾಡ್ಲ. ಕುದ್ರೋಳಿದ ಜಾತ್ರೆ ಮುಗಿಯು ನಾನು ಅಂಡ್ ಇಂಜಿತ್ ನಮ್ಮ ದೇತೊಲ್ನೆ ಅಂತೆ. ಏನನ್ಪ, ಕೋಶ ಓದಿ ನೋಡಿ ದೇಶ ಸುತ್ತಿ ನೋಡಿ ಇಂದೊಂಜಿ ಗಾದೆ ಉಂಟು. ಅಂಚ ಅಂತ ಪುಸ್ತಕ ಓದುದು ತೆರೆಯೋಟ್ಗೆ ಯಾನ್ ಪಾತೇರ್ನೆ ಬರುವ. ಗೈಸ್, ಮಲ್ಲಕುಲ್ ಪಂಜೆ ಕೇನೋಡು ಮುಂದಕ್ಕೆ ಪನ್ಪುಂಡು. ಯಾನ್ ಪಂಡೆ, ಮೂಲೆ ಗಾಡಿ ದೀಕ ಇಮ್ಮೆ ಇಮ್ಮೆ ಬಂಡಿ ಅವಳು ದೀಕ ಅವಳು ದೀಕನ್ ಅವಳು ಮುನಿ ಗಾಡಿ ದೀಪುಂಡು. ಎಂಕುಲಿತ್ತೆ ಅವಳು ಎಂತು ದೊಡ್ಡ ಆತು. ಯಾಕಂದ್ರೆ ಮೂಲ ಪಿಕ್ಚರ್ ಮಾತ್ರ ಮುಗಿದಾತು. ಮೂಲೊಂಜಿ ದೀನೆಟ್ಟು ಏತ್ ಕ್ಲೀನ್ ಆದ ಒಂಜಿ ಗಾಡಿ ದೆತ್ತದು ಬಿರ ಬಾರ ಅಂಡ್ ಅದು ನಾನು ಅವಳು ಟ್ರಾಫಿಕ್ ಉಂಡೆ ಗೊತ್ತಿಜ್ಜಿ. ಏರ ಬಟ್ರಿಜ್ಜಾರಾ? ಅದು ಮಲ್ಲಿ ಅಲ್ಲಿ ಮಗ ಬರಾಡ ದೊಡ್ಡ. Bye bye guys, we are going to Kantara film. Kantara film ಪಾಪ ಎಂಚ ತೂಪ. ಆಕ್ಚುಲಿ ಫಸ್ಟ್ ಡೇ ಫಸ್ಟ್ ಶೋಕೆ ಕೊಡಿತ್ತದು and big billion day ಆಯ್ನೆಟ್ಟೋಸ್ಕರ ನಮ್ಮ ಫುಲ್ಲು ಬ್ಯುಸಿ ಇಲ್ಲ ಪಂಡ ವರ್ಕ್ ಮಲ್ಪನ್ ಕೊರಿಯರ್ಡೋಸ್ಕರ ಅಂಚಾದ್. ಸೊ ಫಿಲ್ಮ್ ಬೋದು ರಿವ್ಯೂ ಕೊರ್ಪೆ, ಎಂಚಾಂಡ್ ಏನು ವಿಷಯ ಅಂದ್. ನಮ್ಮೊಟ್ಟಿಗೆ ವಿಶೇಷವಾದ ರಡ್ಡು ಗಂಜ ವ್ಯಕ್ತಿಗಳು ಇಲ್ಲೇರು. ಮೊಕಲ್ಡಲ್ಲ ದೇತೊನ್ಕ ನಮ್ಮ ರಿವ್ಯೂನು. ಬೊಕ್ಕ ರಡ್ಡು ಜನ ತೋಜೊಂದಿಜ್ಜೇರು. ಏ ತೋಜೋರು ಯಾಕಲು? ತಿರ್ಗಾ ತಿರ್ಗಾವಿ. ಏ ಒಂಜಿ ಒಂಜ ಎಂಚಿನ ಪುದರಿಯ? ಏ ಮಧುರ್ದು ಮಾದೇಶ ಲಾಯ್ಕ್ ನಾನು ಮಾದೇಶ. ಬರಡು ಬರಡು ಬಿರ ಬರಡು ಬರಡು. ಏ ಬಿರ ಬಂದು ಎದುರು ಎದುರು ಹೋಗಲ್ಲ. ಬರಡು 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 ಬರಡು. ಗಾಯ್ಸ್, ನಮ್ಮ ಗಾಡಿ ತಿರ್ಗಾ ಒಂದುಲ್ಲ. ಆಕ್ಚುಲಿ ರಡ್ಡು ಜನ ಉಂತದ ಸುರುಕಿ ಒಂಜಿ ತೂವರೆ ಮಕ್ಕಳೇ. ಅಲ್ಲ ಪಾಪ ಬೊಲ್ಚಿದ್ ಬಲ್ತೀರ್. ಏ ಉಂತದ ನಿಕಲ್ ಮಣಿಪಾಲ ಗಾನಿ ಪೋತಾರ ತಂಚ ಬೋರಜ್ಜತ. ಗ್ಯಾಸ್ ಬೊಕುಂಡ್ ರಡ್ಡು ಜನ ನೀ ಮಣಿಪಾಲ ಆರ್ ಟಿ ಆಫೀಸ್ ಮ್ಯಾಪ್ ಆರ್ದು ಪೋತಿನಕುಲು ದೂರ ಪೋತಿರ್ ಬನ್ನಗ ದೂರ ನಮ್ಮಲ್ಲ ಪಾಡಿ ಪೋತರಿಗೆ. ಅಂಚ ಇನ್ನಿಲ್ಲತ್ತೆ ಮ್ಯಾಪ್ ಆರ್ದು ದೇಪಣ್ಣ ನಮ್ಮ. ಏ ಬೈ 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 ಅವೇನ ಅಲ್ಲೇ ಬಿಡಿನ ತುಲೆ ಕಡ್ಲೆ ಯಾವ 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 ಒಂದಿಡ್ದೋಲೆ ಇಜ್ಜಿ. ಹೆಂಗ್ ಗೊತ್ತ? ಖಾರ ಖಾರ ಉಂಡು. ಅವು ಖಾರ ಉಂಡು ಮಾರೆ, ಮಸ್ತ್. ಗಾಯ್ಸ್, ದಯಮಲ್ತು ಕ್ಷಮೆ ಪಾಡು. ನಮ್ಮ ನಾರಾಯಣರ ಮೊಬೈಲ್ ಹ್ಯಾಂಗ್ ಆಯ್ನ ಟೋಸ್ಕರ ಎನ್ನ ಮೊಬೈಲ್ ವಿಡಿಯೋ ತಂದಿಲ್ಲ. ಕ್ವಾಲಿಟಿ ಇಜ್ಜಿಂದಲ್ಲ ವಿಡಿಯೋ ತೂಲಿ ಪಂಡ ನೀನು ವಿಡಿಯೋ ಮಲ್ ಉಚಿಲದ ವಿಡಿಯೋ ಏನೋ ಮಾಡ್ದೆ. ಅವು ಒಂಜಿ ನಾನು ಎಕ್ಸ್ಪೆಕ್ಟ್ ಮಲ್ತೇನೆ ಜಾಸ್ತಿ ವ್ಯೂ ಆತ್ರ. ಅವ್ ರೀಸನ್ಗೋಸ್ಕರ ಮಲ್ತೊಂದಿಲ್ಲ. ತೂಕ ಆ ಒನ್ ವೇ ನಂದ್ಯಾವ. ಮಂಡಲ ಏರ್ದು ನಿನ್ನ. ಸ್ಟ್ರೈಟ್ వచ్చి ಫಸ್ಟ್ ಲೆಫ್ಟ್ ಗೆ ತೈದುಕೊನು ಗಿರಿಮಂಜ ವೆಂಕಟರಮಣ ಟವರ್ಸ್ ಅಲ್ಲ ಬಾಯಿ ತೈದುಕೊನು ಸಿಟಿ. ಅಲ್ಲದಂడి ಭಯಂಕರ ಮಾರೆ. ಟ್ರಾಫಿಕ್ ತಿಕೊಂದ ಫಿಲ್ಮು ಅಂತೂ ಅರ್ಧ ಮುಗಿಯು ನಮ್ದು. ನಮ್ಮಲ್ಲ ಫೋರ್ ಉಂಟು ಪಂಡ ಇದು ತೋಜ ಒಂದೊಂದು. ಯಾನ ಪಂತೆ ಸುರುಕಿ ಫಿಲ್ಮು ಬೋಡಂಡ ಒಂಜಿ ಗಂಟೆ ದುಂಬೆ ಬೀದರ್ ಉಂಡು. ಸಲ್ಮಾನ್ ಖಾನ್ ಅಂಡ ಬೋತಲಿ. ಸತ್ಯ ಒಂದು ನಮ್ಮ ಫೋನಾಗ ಪಿಕ್ಚರ್ ಮುಗಿಯುಂಡಿಯ ಗ್ಯಾರಂಟಿ. ಎಲ್ಲಿ ದಿನ ಇಮಾನ ನೀಕುನ ಟೈಮಿಂಗ್ ಸಮೇಜ್ಜಿ. ಎನ್ನ ಟೈಮಿಂಗ್ ಬೈದನ ಕರೆಕ್ಟ್ ಆತು ಗಾಯ್ಸ್. ಫೈನಲಿ ಕರೆಕ್ಟ್ ಟೈಮ್ಗು ಎನ್ನ ಕೈದು ನೆರ್ಪಡೆ ತಿಂದು ತಿಂದು ಎಂಚಲೊಂಜಿ ಗಾಡಿ ಪತ್ತೊಂಬತ್ತಿ. ಕರೆಕ್ಟ್ ಒಂಜಿ ನಿಮಿಷ ಪುನ ಗಾಡಿ ಪತ್ತೊಂಬತ್ತಿ. ಅಲ್ಲ ಕೈ ತಂದಿಲ್ಲ ರೀ ಎಣ್ಣೆ ಬತ್ತಿಂದು. ಹೆಂಗ್ ಕೈ ತಿರ್ಪು ನೀವು ಮಾತಾ? ಟಿಕೆಟ್ ಬುಕ್ ಮಾಡ್ಬಾರೆ. ಟಿಕೆಟ್ ಆತ ನಮ್ಮ ಬುಕ್. ಏ ಲಾಕ್ ಮಾಡಿ, ಲಾಕ್ ಮಾಡಿ. ಗೈಸ್, ಫೈನಲಿ ಕಾಂತಾರ ಬತ್ತ. ಮೂಲ ಟ್ರಾಫಿಕ್ ಮಲ್ಲ ಸಮಸ್ಯೆ. ಫಸ್ಟಿಗೆ ಗೊತ್ತಿತ್ತು ನಮ್ಮ ಕಾರ್ಲಾಗೆ ಗೊತ್ತಲಿತ್ತಲ್ಲ. ಮೂಲ ಫಿಲ್ಮು ಸ್ಟಾರ್ಟ್ ಆತದ. ನಮ್ಮ ನಾರಾಯಣ ಗೊತ್ತೀರಾ? ಶೇ ಫಿಲ್ಮ್ ಮುಗಿ ನಾನು ಹೆಂಗ್ ಕರೆಕ್ಟ್ ಸ್ಟಾರ್ಟ್ ಆಗಿದೆ. ಮೂರರ ಗುಡ್ಡದಿಂದ ಹಿಡಿದು ಪರಮ ಸಮುದ್ರ ಫೈನಲಿ ಕರೆಕ್ಟ್ ಟೈಮ್ ಬತ್ತ. ನಾನು ವಿಡಿಯೋ ಥಿಯೇಟರ್ದ ವಿಡಿಯೋ. ನಾನಿ भाई, कैसा है फिल्म? ಎಡ ಮುಟ್ಟದ ಫಿಲ್ಮ್ ಎಂಚ ಇತ್ತು? ಎಂಚ ತೂಪೆ. ಗಾಯ್ಸ್, ಇತ್ತೆ ಇಂಟರ್ವಲ್ ಪಂಡ ಎಕಡೆ ಅಂತ ವಿಡಿಯೋ ಮಲ್ಪರೆ ಆಯ್ತು. ಫುಲ್ ರಶಿಯಾ ಪೇದಿಂಕ ಸೋದನ್ನ ಲೆಕ್ಕೊಡುಂಡಿಗೆ. ಓಯ್, ಎಸಿ ಬಾಟ್ಲೆ ಮಾರೆ ಪೋ ತೂಲಗೆ. ಎಸಿ ಯಾಲ ನಂಗೆ ಪಿರ ಒನಗೆ 50 ರೂಪಾಯಿ ಪಿರ ಕೊರ್ಪೇಗೆ ಮಂಡೆ ಚಾಲ್ ಪೋಯ್. ಒಂಜಿ ಕೋಲ್ಡ್ ತೆತ್ತು ಕೊರ್ಪೇರಿಗೆ. ಗಾಯ್ಸ್, ಫಿಲ್ಮ್ ಅಂತ ಟಾಪ್ ಉಂಟು. ಅಂಡೊಂಜಿ ಬಾರಿ ಬೇಜಾರು ವಿಷಯ ಏನ ಬಂದಾಗ, ಥಿಯೇಟರ್ ಎ ಸಿ ಬಾಡ್ದರು ಅಂಡ ಎ ಸಿ ಬಾಡ್ದಿದ್ದೀರು ಜನಕುಲು ಮತ್ತೆ ರುಚಿ ಗೆದ್ದಿದ್ದೀರು. ಎಸಿ ಬಾಟ್ಲೆ ಮಾರೆ, ಕಾಸು ಕೊಡ್ತುಜ ಧರ್ಮೋಗ, ಕಾಸು ಕೊಡ್ತುಜ. ಎಸಿ ಬಾಟ್ಲಿ, ಎಸಿ ಬಾಟ್ಲಿ ಬೋಲಿ. ಓಯ್, ಎಸಿ ಬಾಟ್ಲೆ ಮಾರೆ. ಯಾಕಂದ್ರೆ ಬೊಬ್ಬೆ ಎತ್ತಿದ್ರು ಮಾತು ಸೈಲೆಂಟ್. ಸೈಲೆಂಟ್. ಗಾಸ್, ಫಿಲ್ಮ್ ಹೋಗಿ ಫಿಲ್ಮ್ ಎಂಚ ಉಂಡು ಬಂದಾಗ ಒಲ್ಲಿಗೆ ತೂವಲ್ಲಿ ಜನಕ್ಲಿ ನೆಟ್ಟು ಗೊತ್ತಾಪುಂಡು. ಓನಮ್ ನೆಂಟು ಬಂದಾಗ ಫಸ್ಟ್ ಹಾಫ್ ನಮಕ್ ಆತ ದಾಲ ಗೊತ್ತಾಪುಜಿ, but second half last climax ತೂವಲಿ. ಮೊಗಲು ರಿವ್ಯೂ ಕೊರ್ಪೆ ಅಂತೆ, ರಿವ್ಯೂ ಕೊರ್ಪನಕ್ಲು ಏನೋ ಬುರ್ದು ಪಾರ್ಬೆ ಇದ್ದೀರಿ. ಎಂಜ ನಡು. ಸೂಪರ್ ಕಲ್ಕೊಳ್ಗಂದ ಮೂಲ ಕಲ್ಕೊಂಡಿದ್ದು. ರೆಡಿ ಮುರುಗನ್ಗೆ ಎಂಚ ನಾನು ಫಿಲ್ಮ್? ಆ ಫಿಲ್ಮ್ ಎಂಚ ಬಕ್ಕ ಅನ್ಪೆ ಮೂಲ ಒಂಚೂರು ಇಟ್ಟಿಡ ಏನಿಟ್ಟೋಸ್ಕರ ಎಂಗಲಿಗೆ ಗಾಡಿ ಕಂಪನಿ ಮಲ್ಲ ಸಮಸ್ಯೆ ಆಯ್ತು. ಫಿಲ್ಮ್ದ ಬಗ್ಗೆ ನಿಗಲೆ ಬಕ್ಕ ರಿವ್ಯೂ ಕೊರ್ಪೆ. ಆ ಬಾಡ್ ಬಾಡ್ ಫಿಲ್ಮ್ ಮತ್ತೆ ತೂದಾಂಡ ಎಂಗುಲ ಸೀದಾ ಫಿದಾಟಿ ಅಲ್ಪ ರಿವ್ಯೂ ದೇತನ್ ಕಂದಿತ್ತ. ಅಲ್ಪ ರಿವ್ಯೂ ದೇತನ್ ಕಂದು ಪುನಗ ಅಲ ಮುಂದುವರಿಯ ಪತನ ಏರು ಮತ್ತೆ ರೆಡಿ ಆಗಿತ್ತಾರೆ. ಅಗಲು ಕೈ ಕೊಡ್ತು ಪಾರ್ಬ ಇದ್ದೀರಿ ಬಲ್ಲೆ ಜನ. ಫಿಲ್ಮ್ ಫಿಲ್ಮ್ದ ಬಗ್ಗೆ ಏನ ವಿಷಯ ಬಂದಾಗ, ರಿವ್ಯೂ ಬ್ಯಾಗ್ ಬಂಡ ಅಲ್ಪನೆ ಕೊರ್ರೆ ಆಯ್ತು. ಅವ್ಳ ಮೇನ್ ಸಮಸ್ಯೆ ಇತ್ತು ಏನ ಬಂದಾಗ, ಜಾಗದ ಐದು ಮಲ್ಲ ಸಮಸ್ಯೆ. ಅವಳು ಎಸಿ ಸಮಸ್ಯೆ. ಎಸಿ ಜವೇ ಮಲ್ಲ ಸಮಸ್ಯೆ. ಅವಳು ಸೆಕೆಂಡ್ ಕಂಜಿ ಬೋತ ಒಂಜಿ. ಓಕೆ, ಫಿಲ್ಮ್ದ ಬಗ್ಗೆ ಪನ್ನಡ ಬಂದಾಗ ಸುರುಕು ಅದು ಫಿಲ್ಮ್ ಟಾಪ್ ಉಂಟು. ಯಾನೊಂಜಿ ಮಲ್ಲ ರಿಕ್ವೆಸ್ಟ್ ಏನ ಬಂದಾಗ, ತುಳು ಫಿಲ್ಮ್ದ ಕಲೆಗೆ ಅವೇ ಒಂಜಿ ಕಾಮಿಡಿ, ಅವೇ ಒಂಜಿ ಲವ್ ಸ್ಟೋರಿ ಮಲ್ಪುನ ಬಿಡ್ತು ಇಂಚಿತ್ತ ಮತ್ತ ಹೊಸ ಹೊಸ ನಮ್ಮ ತುಳುನಾಡದ ಕಲ್ಚರ್ ಮಿತ್ಕೊಂಡು ಫಿಲ್ಮ್ ಮಲ್ಪಲೆ. ಇಂಚ ಮತ್ತ ಮಲ್ತಾಡಂತ ಲೈಕ್ ನಿಕುಲು ಅವೇ ಯಾಪದ ಉಂಡಲ ಅವೇ ಒಂಜಿ same comedy, same love story ಮಾತ್ರ. ಎರಡು ಫಿಲ್ಮ್ ಎಲ್ಲ ಮಲ್ದಾರೆ ಕೆಲವು ರೇರ್ ಮಸ್ತ್. ಸೊ ಎನ್ನೊಂಜಿ ಮಲ್ಲ ರಿಕ್ವೆಸ್ಟ್ ಅವೇ ಹೊಸ ಹೊಸ ಟ್ಯಾಲೆಂಟ್ ಚಾನ್ಸ್ ಕೊರ್ಲಿ. ಯಾಕಂದ್ರೆ ಏರಿಗೆ ಟ್ಯಾಲೆಂಟ್ ನಗಲ್ಡ ಕಾಸು ಪೂಜಿ, ಎರಡು ಕಾಸು ನಗಲ್ಡ ಟ್ಯಾಲೆಂಟ್ ಪೂಜಿ ಅಂಚಾತನ್ ನಮ್ಮ ಇಂಡಸ್ಟ್ರಿ. ಒಂದೊಂದು ಮಲ್ಲ ರಿಕ್ವೆಸ್ಟ್, ದಯಮಲ್ತದ್ದು ಇಂಚಿನ ಫಿಲ್ಮ್ ತುಳುಟ್ಟ ಬರಡು. ಬೊಕ್ಕ ಈ ಫಿಲ್ಮ್ದ ಬಗ್ಗೆ ಫುಲ್ ಎಕ್ಸ್ಪ್ಲೈನ್ ಬರಡು. ದಯಮಲ್ತು ಮಾತಾಡಲ್ಲ. ಈ ಫಿಲ್ಮ್ ಪ್ರತಿ ಊರಿಲ್ಲ ತುಳುನಾಡದ ಬಂದು ತೂಲೆ, ಪ್ರತಿ ಊರಿಲ್ಲ ತೂವಡಿ. ದಯಬಣ್ಣಗ ಅಂಚಿನ ಒಂಜಿ ಫಿಲ್ಮ್ ನಮ್ಮ ದೈವರಾಧನೆ ಏನುಂಟು, ನಮ್ಮ ತುಳುನಾಡದ ಕಲ್ಚರ್ ಏನುಂಟು, ಅವನ್ ಫುಲ್ ಎಕ್ಸ್ಪ್ಲೈನ್ ಮಾಡಿದ ಮೂವಿ ಅಂತೂ. ಲಾಸ್ಟ್ 30 ಮಿನಿಟ್ the ಬಗ್ಗೆ ಪಾತೆರ್ ನಂಚೆನೆಜ್ಜಿ. ಏರ್ ಅಬತರ ತೊಳಿತಾರೆ ಸುರುಕು ಲಾಸ್ಟ್ 30 ಮಿನಿಟ್ ಮಣಿ ಬಂದೆ ಕೊಡು ತೂತೇರಿ. ಸೊ ಅಂಚಿತ ಮೂವಿ. ಒಂದು ಮೂವಿದ ಬಗ್ಗೆ ಯಾನ್ ಬೇಕದಲ್ಲ ಪನ್ಪುಜಿ. ದಯಪಂಡ ನಿಕಲೆಗಿತ್ತ ಪಂಡ ನೆಕ್ಸ್ಟ್ ತೂವರ ಅದು ಒಂಜೆ ರಿಕ್ವೆಸ್ಟ್, ಮಾತೆಲ್ಲ ತೂಲೆ. ತುಳು ಫಿಲ್ಮ್ ಇಂಡಸ್ಟ್ರಿ ಏರುಲ್ಲ ಪನ್ನೆಟ್ ಮಿಸ್ಟೇಕ್ ಉಪ್ಪು, ಮಿಸ್ಟೇಕ್ ತೊಂದರೆ ಇತ್ತು. ನಿಕಲೆಗೆ ಒಂಜಿ ರಿಕ್ವೆಸ್ಟ್, ಗಾಡಿ ಲಪಡ ತೊಂದರೆ ಎಂಕಂಚೂರು ಪಂಡ್ರೆ ವಂಗ ಅವಿ ಹೊಸ ಹೊಸ ಟ್ಯಾಲೆಂಟ್ ಸಪೋರ್ಟ್ ಮಾಡ್ಲಿ. ಒಂದು ಈತ ಒಂಜಿ ರಿಕ್ವೆಸ್ಟ್, ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಒಂಜಿ ಸಮಸ್ಯೆ ಏನ ಬಂದಾಗ, ಈ ಫಿಲ್ಮ್ ತುಯಿ ಬಕ್ಕ ರಾತ್ರಿ ಎಲ್ಲ ಕೂತ್ಕೊಂಡು ಕಲ್ಪೇರೆ ಗೊತ್ತಿಜ್ಜಿ. ಓಕೆ, ಕೊಡಂಜಿ ಪಾಯಿಂಟ್ ಬುಡಿ ರೇಟ್ ಏನ ಬಂದಾಗ, ಒಂದು ಮೂವಿನ ಬೇಸ್ಡ್ ಆನ್ ದೈವದ ಚಾಕರಿ ಮಲ್ಪನಗಲಿ ಮೆತ್ತಿದ್ದು ಕೊಣಕಾಲಂಜಿ ಬೇಸ್ಡ್ ಆನ್ ಮಲ್ದೇರು. ಸೊ ದೈವದ ಬಗ್ಗೆ ಏರ್ ಮತ್ತೆ ಅಪಾಸ್ಯ ಮಲ್ಪಾರ ಒಂದು ಮಲ್ಪಾರ ನಿಕುಲು ಒಂಚಿನ ಮೂವಿಲೇನು ತೂವಡಿ. ದಯಪಂಡ ಒಂದೆಟ್ಟು ಅದೇ ಒಟ್ಟಾರೆ ಐತೆ ಅನ್ಕೊಂಡು ಮಾತಾಡ ಮತ್ತೆ ಫಿಲ್ಮ್ ತೂಲಿ. ಪಡುಬಿದ್ರಿ ಫುಲ್ ಆತನ ಹೌಸ್ಫುಲ್. ಅಂಚಾದ ಕುಡ್ಲಾ ಬರ್ತೀನಿ ಅಣ್ಣ. ಕುಡ್ಲಾಗ ಒಂಜಿ ಆ ಥಿಯೇಟರ್ಗೆ ಬರಕ್ಕೆ ನಮ್ಮ ಅವಳು ಎ ಸಿ ಇಜ್ಜಿ ದಾಲೆ ಇಜ್ಜಿ. ಬೋರ್ಡ್ ಮಾತ್ರ ಅಣ್ಣ ಉಲೈ. ಅಂದು ಕೂಡ ಡಾಲ್ಬಿಗೆ ಸ್ಪೀಕರ್. ದಾದಾ ಎಂಗಲೆ ಒಟ್ಟಾರೆ ಒಂಜಿ ಜಾಗ ಬೋಡಿತ್ತು, ನೈಕೋಸ್ಕರ ಪೋಯಿನಿ. ಸೊ ಒಂದು ಐತೆ ವಿಡಿಯೋ. ವಿಡಿಯೋನು ಎಷ್ಟು ಜನ ತೂಲಿ, ವಿಡಿಯೋನ ಎಷ್ಟು ಜನ ತೂಲಿ. ಓ ಮೈ ಗಾಡ್, ಬಡ್ಸಾರ ಒಂದುಂಡು. ಒಂಚೂರು ಸೆಕೆಂಡ್ ಲಾಯ್ಕ್ ರಿಯಲ್ ಅಜ್ಜೆ ಉಂತದಿ ನಾವು. ಓ ಮಾರೆ, ರಾತ್ರಿ 10 ಗಂಟೆ ಆಂಡಲ ಟ್ರಾಫಿಕ್ ತೋಲಿ ಎತ್ತೊಂದು. I don't like it. ಏ, ಜಿಯೋದಕಲ್ಲ ಪೆಟ್ರೋಲ್ ಪಂಪ್ ಉಂಡಾ? ಹಲೋ, ಜಿಯೋ ಬಿಪಿಗೆ. ಜಿಯೋದಕಲ್ಲ ದಾದ ದೆಪ್ಪು ಜಿಯೋ ತೆತ್ತಿ ಯಾವ ಯಾರು ಜಿಯೋ ತೆತ್ತನ್ವೆ. ಏನೋ ಗೊತ್ತಜ್ಜಿ, ನಾನ್ ವೆಜ್ ಅದ. ಗೈಸ್, ಫೈನಲಿ ಎಂಚಲ ಒಂಜಿ ಎಂಟ್ರೆನ್ಸ್ ಪಿದಾಯಿ ಬತ್ತ. ಎಂಟ್ರೆನ್ಸ್ ಪಿದಾಯಿ ಬರ್ಪುನಂಜಿ ಏತ್ ಮಲ್ಲ ಟಾಸ್ಕ್ ಆದಿತ್ತು ಬಂದಾಗ ಸುಮಾರು 1 ಗಂಟೆ ಕೊರ್ತು ಬರುಂಬೆ ಎಂಕುಲು.